This my dada, this my mama, this Kiki. ಕನ್ನಡದ ಯೂಟ್ಯೂಬ್ ಬ್ಲಾಗ್ ಹೊಡಿತಾನೆ ಕಲ್ಲ ಪೇಜ್ ತ್ರಿಷಿಕಾ ರಾಜ್ ಕನ್ನಡ ಬ್ಲಾಗ್ಸ್ ಬಂದುಂಡು ಆಲ್ ಪೋದು ನಿಗಲು ಕನ್ನಡದ ಬ್ಲಾಗ್ಸ್ ತೋಲಿ ಅಲ್ಲಿ ರಡ್ಡು ಕಡೆಟ್ಲೆ ಇಂಕುಲ್ ಪ್ರೈಸ್ ಚೆಕ್ ಮಲ್ಪ ಆನ್ಸರ್ಗ್ಲ ಪೋಪ ಲೂಲುಗ್ಲ ಪೋಪ ಐದ್ ಬೊಕ್ಕ ಫಸ್ಟ್ ಎಂಕಲು ಕರೆನ್ಸಿ ಎಕ್ಸ್ಚೇಂಜ್ ಬತ್ತ ಎಂಕಲಿಗೆ ದಾದಾಂಡಲ ಊರು ಕಾಸು ಕಡ ಪುಟ್ರೈತನೆ ಎಂಕಲ ಅಕೌಂಟ್ ಗೆ ಎಂಕುಲು ರಮದಾನ ಆಗುಂಡು ರಮದಾನ್ ಟೈಮ್ ಆಯ್ನೆ ದಸರಾ ಎಂಕಲಿಗೆ ಬಿದ ದಾಲತಿನ ರೇಂಜಿ ದಾಲೆ ಒಂದು ಮಾತ್ರ ಬಾರಿ ಡೇಂಜರ್ ದ ಸೆಕ್ಷನ್ ಜೋಕುಲ್ ಮಾತ್ರ ಈ ಸೆಕ್ಷನ್ ಬತ್ತಡ ಆಮೇಲೆ ಕಿಸ್ಸ ಉಂಡೈತೆ ಒಟ್ಟೆ ಹ್ಯಾಪಿ ಯಾವ ಗ್ಯಾಸ್ ಆಟೋ ಮಾಡೆಲ್ ಕಾರ್ಸ್ ಸ್ಕಿಡ್ ಸ್ಟೇರಿಂಗ್ ಫ್ಯೂಸ್ ಎನ್ನಕ್ಕೆ ಮೂಲೆ ಸ್ಟಕ್ ಅದು ಅಂತ ಒಂದೇರು ಐಫೋನ್ ಲವರ್ಸ್ ಎರಗ್ ಮಾತ ಐಫೋನ್ ಇಷ್ಟ ತೊಲೆ ಮುಲ್ಪ ಇನ್ಸ್ಟಾಲ್ಮೆಂಟ್ ಇಡ್ಲ ನಮ್ಮ ಐಫೋನ್ ದೆತೊನಲ್ಲಿ ಪದ್ರಲೆ ಏನ ಮಾತ ಕಾಫಿ ಮಾತ ಮಲ್ಪುನ ಮೆಷಿನ್ ಗೆ ನಮ್ಮ ಚಾ ತಕೊಂಡಿದ್ದೆ ಕಾಫಿಲ ಮಲ್ಪುನಗುಲು ಒಂದು ಮಾತ ಮೆಷಿನ್ ಬೊರ್ಚಿ ನಮಕಿತ್ತೆ ಅಂಡ್ ಅದಕ್ಕುಲ್ ಬತ್ತಿನಿ ಆನ್ಸರ್ ಗ್ಯಾಲರಿ ಒಂದಿಪ್ಪುನು ತುಬ್ಲಿಡ್ ಒಂದು 3 ಫ್ಲೋರ್ ದ ಬಿಲ್ಡಿಂಗ್ ಗ್ರೌಂಡ್ ಫ್ಲೋರ್ ನಮಕ್ ಟೈಲ್ಸ್ ಇಪ್ಪುಂಡು ಮಾಲ್ಸ್ ಮಾತ ಕಂಪೇರ್ ಮಲ್ತಂಡ ಒಂದು ತೊಲೆ ಬಾತ್ರೂಮ್ ದ ಕಾರ್ಪೆಟ್ ಮಿತ್ತ ಕಾರ್ ಒರೆಸರಿ ಬೇಜಾರ ಗೊತ್ತಿಪ್ಪತ್ತೆ ಲಬೂಬು ಪನ್ಪಿನ ಒಂಚಿ ಕ್ಯಾರೆಕ್ಟರ್ ಒಂಚಿ ಡಾಲ್ ಮಸ್ತ್ ಟ್ರೆಂಡಿಂಗ್ ಆಕ್ಚುಲಿ ಲಬೂಬು ಪನ್ಪಿನ ಎಂಕಲ ಫಸ್ಟ್ ಗೊತ್ತಿತ್ತಜಿ ಇಲ್ಲ ಕಾರ್ಪೆಟ್ ಕಂದಿತ್ತ ರಡ್ಡು ದಿನ ಪಾಡ್ದನ ಅಂದ್ ಬೊಕ್ಕ ಎಂಕಲೆಗ ಅವು ಕಾರ್ಪೆಟ್ ರೋಲ್ ಮತ್ತೆ ಎಂಕಲ್ ಟೆರೆಸ್ ತಮಿತ್ತೆ ದೀತಿನಿ ಒಂದ್ ನಿಗಲೆ ಬ್ಯೂಟಿಫುಲ್ ಆಯ್ನ ಬೆಡ್ರೂಮ್ ಸೆಟ್ ತೋಜಪ್ಪ ವೈತೊಟ್ಟಿಗೆ ಪ್ರೈಸ್ ಲ ಪನ್ಪೆ ಅವೆನ್ ಪಾವ್ ಪ್ರೈಸ್ ಕೆಂದ ನಿಗಲೆಗೆ ಶಾಕ್ ಅಪ್ಪುಂಡು